Hello guys, welcome to my channel Crazy Sisters. Ini enkalu ida milkshake mantondula. Niklega istapud. Aw masti yummy pundu. Istanda niklega like, share, subscribe and play ita tuka awen ensaman punandu. Bale. ನಮ್ಮ ini milkshake mantondula. ಐಕ ಬೋಡೈನ ನಮ್ಮ ನೆಲಕಡಲೆ ಪುತ್ತು ದೀತ ಮುಕ್ಕ ಏಳು ಪರಂದಿದೆ ತೊಂದೇನು ಏಲೇನು ಪರಂದಿದೆ ತೊಂದೆ ಮುಕ್ಕ ಸಕ್ಕರೆ ಮುಕ್ಕ ಬಜ್ಜಿಲು ಒಂದು ಪೊತ್ತು ದೀತೆ ಖಾಲಿ ಪಾಂಡೆ ಎಡ್ಡೆ ಬಜ್ಜಿ ಪೊತ್ತುದಿಂದ ಶೋಕ್ ಹಾಕುನು ಮುಕ್ಕ ಒಂದು ಗ್ಲಾಸ್ ಪೇರ್ದೆ ತೊಂದ ಎಂಚ ಮಂತುನೆ ಬಂದು ತೂಕ ನಮ್ಮ ಪರಂದನು ಸರಿ ಗುದ್ದುದು ನೀನು ಪೊಡಿ ಪೊಡಿ ಮಂದ ಇಂಚಾವಡು ಐತೆ ನಮ್ಮ ಸಕ್ಕರೆ ಏತ ನಿಕ್ಲು ದೆತೊಂದಾರು ಆತಕ್ಕೆ ಸಕ್ಕರೆ ತೂಜು ದೆತೊನಲ್ಲಿ ಏತ ಬೋಡಂಡದು ಸಕ್ಕರೆ ಸರಿ ಸಕ್ಕರೆ ಪಾಡ್ದಾದ ನಮ್ಮ ಇದಕ್ಕೆ ಕಡಲೆ ಕೊತ್ತು ದೀತನ ಕಡಲೆ నేను ಅವಲಕ್ಕಿ ಮಿಲ್ಕ್ ಶೇಕ್ ಅಂತ ಕಂತೀವಿ ಒಂದು ಸರಿ ಕಲದದಾದು ಅದಕ್ಕೆ మనం ಬಜ್ಜಿಲ್ ಪಾಡ್ದು నేను ఇచ్చే మంచిది తింటేనే డాక్ని కలర్ కొంచెం స్మూత్ అవ్వదు ఎల్తగ్లెడ్డే ఒక జోకులు ప్రిపేర్ పప్పు జర తించమంతుడు కొన్న జోకులు పర్పేరు ಮಸ್ತ್ ಟೇಸ್ಟ್ ಆದಿಕ್ಕೂನು ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಕೆಲವರ ಮಂತು ಟ್ರೈ ಮಂತು ತೂಲೆ ಬೆಂಚ್ ಹಾಕೊಂಡು ಬಂದದ್ದು